ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ಇಂಚುಲ್ಲರು ಇನಿಯನ್ ಈ ಬೊಲ್ದು ಪತ್ಪೆದ ಒಂಜಿ ಗಸಿ ಎಂಚ ಮಲ್ಪುನ ಪಂದು ತೋಜವೆ ಗಸಿ ಪಂಡ ಒಂತೆ ಕಸ್ ಕಸ್ ಕಡೆದು ಮಲ್ಪುನ ಬೊಕ ಒಂದು ನಮಕ್ ನುಪ್ಪುಂಡ್ರ ಆತೊಂಜಿ ಪತ್ತುಜಿ ಅಂಡ ಗಂಜಿ ಉಂಟು ಮಸ್ತ್ ಲಾಯ್ಕ್ ಹಾಪುಂಡು ಬಲೆ ಎಂಚಂಡ ತೂಕು ಎಂಚ ಮಲ್ಪುನ ಪಂದು ಸುರುಕು ಈ ಪೂರ ಸೊಪ್ಪುನ್ ಜತ್ತೊನೋಡು ಐಟ್ ಪುರಿ ಮಾತ ಉಪ್ಪುಂಡು ಸರಿ ಇಟ್ಟು ತೂದು ಜತ್ತೊಂದು ಈರೆಲ್ಲ ದಂಟಲ್ನ ಬೇತೆ ಬೇತೆ ಮಲ್ತೊನ್ಗ ತುಲ ಎಂತ ಜತ್ತು ಕನತೆ ಈರೆ ಮೂರ್ದುಜಿ ಒಂದೇನು ಸುರುಕು ದೆಕ್ಕು ನೋಡು ಒಂಜಿ 2-3 ಸಲ ಸೊಪ್ಪುನ್ ದೆಕ್ಕದು ಬೊಕ್ಕ ಒಂದಿತ್ತ ಈರೇನು ಮೂರು ನೋಡು ದಂಟನ್ ಮಾತ್ರ ಕಟ್ ಮಲ್ತದೆ ಮುಲ್ಪ ಒಂದು ಪತ್ತೆ ಸೊಪ್ಪು ಪಂದತ್ತು ಬೇತೆ ಸೊಪ್ಪುಲಂಚಿನಿ ನಮ್ಮ ಮೂರನ ತುಂಬು ಒಂಜಿ 3-4 ಸಲ ಸರಿ ಟೈಮ್ ದೆಕ್ಕೊಡೈತೆ ಪೊಯ್ಯ ಮತ್ತೆ ಲಾಯ್ಕಡ್ ಪೋಪುಂಡು ಬೊಕ್ಕ ಐತೆ ನೀರು ಹರ್ತದು ಕಟ್ ಮಲ್ತಂಡ ಅಂಟ ನಾನೊಂದಿನೇನು ಲುಂಬುದು ಕಟ್ ಮಲ್ತು ಕನಪೆ ತುಲೆಂಚ ಸೊಪ್ಪುನು ಅಂತ ಇಲ್ಲಿ ಕಟ್ ಮಲ್ತೊಂದೆ ಅಂಚಿನ ದಪ್ಪ ದಂಟಲ್ ಅಂಚಿನ ಒಂಜಿ 2 ಭಾಗ ಮಲ್ತೊಂದೆ ದಂಟು ಅಂತ ದಪ್ಪ ದಪ್ಪ ಉಪ್ಪುನು ಐಕೋಸ್ಕರ ಏನೊಂದೇನು ಕುಕ್ಕರ್ಡು ಒಂಜಿ ಸೀಟಿ ಕೊರ್ಪೆ ಅಪ್ಪ ಲಾಯ್ಕಡ್ ಬೇಯ್ಪುಂಡು ದಂಟಲ ಬೊಡ್ಡ ಇಂಚಲ ಬೇಯ್ಪವಲಿ ನಿಕ್ಲಿಗೆ ಇದೊಂಜಿ 1/4 ಲೋಟದ ನೀರು ಪಾಡೊಂದುಲ್ಲೆ ಜಾಸ್ತಿ ಬೊರ್ಚಿ ಸೊಪ್ಪುಲ ನೀರು ಬುಡ್ಪುಂಡು ಅಂಚದೊಂಜಿ 1/4 ಲೋಟದ ತಿಯಾವು ಅಂಚೆನ ಒಂಜಿ 1/4 ಚಮಚದತ್ತು ಉಪ್ಪು ಒಂಜಿ ಸಿಟಿ ಉಂಡು ಹೈ ಫ್ಲೇಮ್ಡ್ ಜಾಸ್ತಿ ಬೊರ್ಚಿ ಬೊಕ ದಂಟ ಕಲಡದು ಪೋಪುಂಡು ನಾನು ನಿಕ್ಕೊಂಜಿ ಮಸಾಲೆ ರೆಡಿ ಮಲ್ತೊನ್ಗ ಮುಲ್ಪ ತಲೆ ಏನಂತೆ ತಾರೆಗೆ ತಂದೆ ಒಂಜಿ ಇಲ್ಯ ತಾರೆದ ಅರ್ಧ ಗಡಿ ತಾತು ಅರ್ಧ ಗಡಿಲ ಪೂರ ಪಾಡ್ದಿಜಿ ಒಂಜಿ ಚೂರೆಯ ಉಂಡು ಚಮಚದ ಲೆಕ್ಕನ ಮಲ್ಲ ಚಮಚದ ಒಂಜಿ 5 ಚಮಚದತ್ತು ತಾರೇನು ಪಾಡೊಂದುಲ್ಲೆ ನಾನು ನಿಕ್ಕ ಪೊತ್ತು ದಿನ ಸಾಮಾನು ಪಾಡ್ಗ ಇಡ್ಲಿ ಚಮಚಡು ಒಂಜಿ ಚಮಚದತ್ತು ಕೊತ್ತಂಬರಿ ಅಂಚಿನ ಒಂಜಿ ಚೂರು ಚಮಚದ ಕೊಟ್ಟಿಟ್ಟು ಒಂಜಿ ಚೂರು ಜೀರಿಗೆ ಪಾಡೊಂದುಲ್ಲೆ ಸಾಸಿವೆ ಅಂಚಿನ ಒಂಜಿ ಚೂರು ಚಮಚದ ಕೊಟ್ಟಿಟ್ಟು ಪಾಡು ನೋಡು ಬೊಕೊಂಜಿ 3-4 ಮೆತ್ತೆ ಅಂಚಿನ ಒಂಜಿ ಚೂರು ಒಂಜಿ ಚಿಮ್ಟಿದತ್ತು ಮಂಜಲ್ದ ಪುಡಿ ಬೊಕ ಬೆಳ್ಳುಳ್ಳಿ ಮುಲ್ಪ ಖಾಲಿ ಒಂಜಿ ಪಾಡೊಂದುಲ್ಲೆ ನೀರುಳ್ಳಿ ಪಾಡೊಂದಿಜ್ಜಿ ಅಂಚನೆ ಕಾರುಗು ಮೂಜಿ ಉದ್ದ ಮುಂಚಿ ಬೊಕೊಂಜಿ 2 ಕುದ್ದೆ ಮುಂಚಿ ಕೆತ್ತೊಂದೆ ಉದ್ದಲ್ಲಿ ಜಾಸ್ತಿ ಖಾರ ಆಪುಜಿ ಈತು ಪಾಡೊಲ್ಲೆ ನಾನು ನಿಕ್ಕು ಒಂದಂತನೆ ನೀರು ಪಾಡ್ದು ಕಸ್ ಕಡಿಯುಡು ಮಸ್ತ್ ತೆಲ್ಪು ಮಲ್ಪೊಚ್ಚು ಒಂತೆ ಗಟ್ಟಿ ಇಪ್ಪಾಡು ನೀನೇನು ಕಡ್ದು ಕನಪೆತ್ತೆ ತಿಲಿಂಚ ಕಸ್ ಕಡಿಯುಡು ಮಸ್ತ್ ತೆಲ್ಪು ಮಲ್ಪರ್ಲ ಪೊಡ್ಚು ಒಂತೆ ಅರೆಪು ದಪ್ಪನ ಇಪ್ಪಾಡು ನಾನು ಒಗ್ಗರಣೆಗೆ ಮುಲ್ಪ ಒಂಜಿ 2-3 ಚಮಚದ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತಾರೆದೆಣ್ಣೆನ ಯೂಸ್ ಮಲ್ಪಲೆ ಆಯ್ನಾತ್ ಎಣ್ಣೆ ಒಂತೆ ಬೆಚ್ಚ ಎಣ್ಣೆ ಒಂಜಿ ಅರ್ಧ ಚಮಚದತ್ತು ಸಾಸಿಮೆ ಸರಿ ಇಟ್ಟು ಪುಡ ಒನ್ನಡು ನನಗೆ ಒಂಜಿ ಕುದುದಿನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಮಲ್ಲ ಉಂಡು ಬೆಳ್ಳುಳ್ಳಿ ಎಲ್ಲಿ ಹಣ ಒಂಜಿ 2 ಪಾಡೊಲ್ಲೆ ಅಂಚಿನ ಒಂಜಿ ಚೂರು ಬೇಸೊಪ್ಪು ಅಂಚಿನ ಒಂಜಿ ಅರ್ಧ ನೀರುಳ್ಳಿ ಮುಲ್ಪ ಕಟ್ ಮಲ್ತು ಪಾಡೊಂದುಲ್ಲೆ ನಾನೊಂದೇನು ಒಂದು ಚೂರು ಫ್ರೈ ಮಲ್ತನ್ಗ ಜಾಸ್ತಿದೆಲ್ಲ ಬ್ರೌನ್ ಆಡ್ಕೊಂದಿಲ್ಲ ಇತ್ತು ಒಂದು ಚೂರು ಕಲರ್ ಚೇಂಜ್ ಆಂಡ ಉಂಡು ನೀರುಳ್ಳಿ ಒಂತೆ ಕಾಯಿನೆ ಮುಲ್ಪ ಒಂಜಿ ಅರ್ಧ ಟೊಮೆಟೊ ಪಾಡೊಂದುಲ್ಲೆ ಮಲ್ಲ ಟೊಮೆಟೊದ ಅರ್ಧ ಇಲ್ಲಿ ಹಣ್ಣು ಒಂಜಿ ಇಡಿ ಪಾಡೊಲ್ಲೆ ನನ್ನ ಟೊಮೆಟೊ ಒಂಜಿ ಚೂರು ಬೆಯ್ಯನಡು ನೆಕ್ಕೊಂಜಿ ಅರ್ಧ ಚಮಚದ ಉಪ್ಪು ಇತ್ತೇನೆ ಪಾಡೊಂದುಲ್ಲೆ ಟೊಮೆಟೊ ಒಂಚೂರು ಪಕ್ಕ ಬೇಯ್ಕೊಂಡು ಇತನಿಕ್ಕೆ ಕಡಿದಿತ್ತಿನಂಚಿಂತ ಅರೆಪ್ಪುನು ಕೂಟೊಂದುಲ್ಲೆ ನೆಕ್ಕೊಂಜಿ 1/4 ಲೋಟದತ್ತು ಮಿಕ್ಸಿ ದೆಕ್ಕದೈತೆ ನೀರು ಪಾಡೊಂದುಲ್ಲೆ ಬೊಕ ಉಪ್ಪು ತೂಲೆ ಬೋರ್ಡ ಒಂಜಿ ಚೂರು ಪಾಡೊನೊಲಿ ಅಂಚಿನ ನಮ್ಮ ಸೊಪ್ಪು ಬೇಯ್ನಗಲ ಒಂಜಿ 1/4 ಚಮಚದತ್ತು ಪಾಡೋದಿತ್ತು ಅಂಚ ಅದು ತೂದು ಪಾಡಿಯಂಡ ಅಂಡು ಅರೆಪು ಕೊದ್ದೆರೆ ಪತ್ತಿ ಬೊಕ್ಕ ನಿಕ್ಕೇನು ಬೇಪದಿತ್ತಿನಂಚಿಂತ ಸೊಪ್ಪುನ ಪಾಡೊಂದುಲ್ಲೆ ನೀರು ದೊಟ್ಟುಗು ಪಾಡ್ಲೆ ನೆಟ್ಟು ನೀರು ಜಾಸ್ತಿ ಇಜ್ಜಿ ಪಾಡ್ದಿನೇ 1/4 ಲೋಟದ ನೀರು ಆಜಿದುಂಡು ನಾನೊಂದು ಲಾಯ್ಕಡು ಕೊದ್ದಿಯಾಡು ಒಂಜಿ 2-3 ನಿಮಿಷ ಅಂಡೆಲ್ಲ ಕೊತ್ಪಾವಡು ಬೊಕ ನಮ್ಮ ಕೆಂಪು ಪತ್ಪೆ ಮತ್ತೆ ಅವೇನು ನಿಂಚನೆ ಮನ್ಪೊಲಿ ಬೊಕ ಏನ ಕಡೆ ಪಂಡಿ ಲೆಕ್ಕ ಅಂದೇನು ನುಪ್ಪುಂಡ್ರೆ ಆತೊಂಜಿ ಪತ್ತುಜಿ ಗಂಜಿ ಉಂಡ್ರೆ ಮಾತ್ರ ಲಾಯ್ಕ್ ಹಾಕೊಂಡು ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವೀಡಿಯೋ ಗೊಂಜಿ ಲೈಕ್ ಕೊಡ್ಲೆ ಅಂಚಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಬೈ